ತರೆಕಮೈತಿನ ಕಾರಿಗೆ ಜಪ್ಪೋಡು ಎಂಚ ಓವು ನಮಕ್ ಪಿರ ಉಂಡು ಪನ್ಪಿನ ಬಾರಿ ಪೊರ್ಲು ಬಂಡ ಬಾರಿ ಪೊರ್ಲ ಈ ಸೈಕೋ ಕ್ಯಾರೆಕ್ಟರ್ ಉಂಡತೆ ಇನಿ ಮುಟ್ಟ ತುಳುಟು ಯಾನ್ ಏರೆಲ್ಲ ತೂತಿಚಿ ಆ ಒಂಜಿ ಸೈಕೋ ಒಂದುಂಡತೆ ಪ್ರಜ್ವಲವೇನು ಬಾರಿ ನೀಟಾದ ಮಲ್ದೆ ಆಯ್ನ ಡೈಲಾಗ್ ಡೆಲಿವರಿ ಅದುಪ್ಪಡು ಆಯ ಸೈಕೋಲಕ್ಕ ಬಿಹೇವ್ ಮಲ್ಪದ ಅದುಪ್ಪಡು ಅಮೇಝಿಂಗ್ ಆಯ್ಕೆ ನನ್ನ ಮಸ್ತ್ ಜನ ಆಯ್ಕೆ ಚಾನ್ಸ್ ಕೊರೋಡು. It was very nice. Once it has famous line, baby ಇರದ್ದು ಬುಡ್ದು ಯಾನ್ ಎಂಚ ಬದುಕೊಡು was really good. ಮೂವಿ ಬಾರಿ ಎಡ್ಡೆ ಆಯ್ತುಂಡು ಫ್ಯಾಮಿಲಿ ತೂಪು ನಂಚಿನ ಮೂವಿ ಮೋರಲ್ಲ ಉಂಡು ಇತ್ತದನ್ನ ಜನಕ್ಕಳು ಮನ್ಪುನೆ ಸರಿಯಾಯಿನ ಮೋರಲ್ ಎತ್ತಿನ ಪಿಕ್ಚರ್. ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಇನಿಯನ್ ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲೆ ಜೂನ್ 11ನೇ ತಾರೀಕು ಕಜ್ಜಾ ತುಳು ಸಿನಿಮಾ ಬಿಡುಗಡೆದ ದಿನ ಇತ್ತೆ ಫಸ್ಟ್ ಶೋ ಆವೊಂದುಂಡಾತೆ ನನ್ನ ವೀಕ್ಷಕರು ಕೆಲವೇ ಪೊರ್ತುಡಿತ್ತೆ ಪಿದೈ ಬರ್ಪೇರು ಫಸ್ಟ್ ಡೇ ಫಸ್ಟ್ ಶೋ ನಂಚಿನ ಆಡಿಯನ್ಸ್ಗೆ ಕಜ್ಜಾ ಸಿನಿಮಾ ಇಷ್ಟ ಆಪುಂಡ ಇಜ್ಜ ಆಕನ ಬಾಯಾರ ಕೇನೊಂದು ಬರ್ಕ ಬಲೆ ಎಡ್ಡೆ ಆಯ್ತೇನೆ ಜೋಕುಲು ಮಲ್ಲಕ್ಕೆ ತೋಡಣ ಒಂದು ಪಂಡ ಫ್ಯಾಮಿಲಿ ತೋಡಣ ಪಿಕ್ಚರ್ ವೆರಿ ನೈಸ್ ಪಂಡ ಒಂದು ಟ್ರಾಜಿಡಿ ಎಲ್ಲ ಒಂದುಂಡು ಕಾಮಿಡಿ ಮಾತೆಲ್ಲ ಎಡ್ಡೆ ಆಯ್ತೇನೆ ವೆರಿ ಗುಡ್ ವೆರಿ ನೈಸ್ ವೆರಿ ನೈಸ್ ಸೂಪರ್ ಮಾತೆರ್ಲಲ್ಲಿ ನಮ್ಮ ಟೀಮ್ ದಾಖಲು ಪೂರ ಇರಲ್ಲ ಭಾರಿ ಖುಷಿ ಆಡ್ ಮೂವಿ ತೂದು ಉದಯ್ ಪೂಜಾರಿ ಅವಾರ್ಡ್ ಅಂಚನೆ ವಶಿಷ್ಠ ಸಿಂಹ ಅವಾರ್ಡ್ ಆರ್ಲ ಲಾಯ್ಕ್ ಮಂದರ್ ಆ್ಯಕ್ಟಿಂಗ್ ಭಾರಿ ಶೋಕ ಆಯ್ತು ಎಡ್ಡೆ ಇತ್ತು ಸ್ಟೋರಿ ಎಡ್ಡೆ ಎಡ್ಡೆತ್ತುಂಡು ಸ್ಪೆಷಲ್ ಸ್ಟೋರಿ ಎಡ್ಡೆತ್ತುಂಡು ಒಂಜಾದು ಬಾಳೋಡೊಂದು ಬಾತೆರ್ಲ ಜಾತಿ ಧರ್ಮತ್ತು ಒಂದೇ ತುಡಾರ ತುದೀತ ಐತೊಂಜಿ ಸೆಕೆಂಡ್ ವರ್ಷ ಅಂತ ಇಲ್ಲ ಕಾಂಡೆ ಮತ್ತೆ ಲೆಡ್ ಆ್ಯಕ್ಟ್ ಮಾಡ್ತಿದ್ದಾರೆ ಸಾಂಗ್ ಪೂರ ಮಸ್ತ್ ಶೋಕುಂಡು ಆಲ್ ದಿ ಬೆಸ್ಟ್ ಬರ್ತದೆ ಸಿನಿಮಾ ಥಿಯೇಟರ್ ತುಲೆ ಪೂರಲ್ಲ ಸಿನಿಮಾ ಗೆಂದದ ಕೊರ್ಲೆ ಆಲ್ ದಿ ಬೆಸ್ಟ್. ಅರ್ನ ತುಳು ಮಾತ್ರ ನಂಗೆ ಮಸ್ತ್ ಇಷ್ಟ ಒಂಜಿ ಫ್ಲೂಯೆಂಟ್ ತುಳು ಬಾತಿರ್ತಾರೆ ಒಂಜಿ ಬೇತೆ ಲ್ಯಾಂಗ್ವೇಜ್ ಇತ್ತಿಲಕ ಬಾತಿರ್ತಿದ್ದಾರೆ ಒಂಜಿ ಆ ಸಿಂಹನ ಒಂಜಿ ಎಫೆಕ್ಟ್ ಉಂಟು. ಇಟ್ಸ್ ನೈಸ್ ಮೂವಿ. ಥ್ಯಾಂಕ್ ಯು. ಪಿಕ್ಚರ್ ಸೂಪರ್ ಆಗ್ತದೆ. ಪ್ರಜ್ವಲ್ನ ಆ್ಯಕ್ಟಿಂಗ್ ಮಾತ್ರ ಸೂಪರ್. ಪಕ್ಕ ಉದಯ್ ಪೂಜಾರಿ ಪಕ್ಕ ಎಂಟ್ರಿ ಸಿಂಹನ ಸೂಪರ್ ಫ್ಯಾಮಿಲಿ ಸ್ಟೋರಿ ಪಕ್ಕ ಶ್ವೇತಾ ಕೊಟ್ಯಾನ್ ಬಾರ್ ಚೋಕ್ ಮಲ್ತೀರಿ ಮಾತ್ರ ಆ್ಯಕ್ಟಿಂಗ್ ಬಾರ್ ಲಾಯ್ಕ್ ಆತರು ಕುಟುಂಬ ಸ್ಟೋರಿ ಮಾತೆಲ್ಲ ಬರೋದು ತೋಡ್ ಕಜ್ಜಾನ್. ತುಳುನಾಡದ ಬಗ್ಗೆ ಮಸ್ತ್ ಪಾತಿರ್ತೀರಿ ಸಿನಿಮಾಡು ತುಳುನಾಡದ ಕಲ್ಚರ್ ಅವಾರ್ಡ್ ಆಯ್ತಾ ವ್ಯಾಲ್ಯೂ ಬಗ್ಗೆ ಮಸ್ತ್ ತೆರಿಪಾತೀರಿ ಪ್ರತಿ ಕಲಾವಿದರ್ನಲ್ಲಿ ಆ್ಯಕ್ಟಿಂಗ್ ಭಾರಿ ಶೋಕ್ ಆತಂಡ್ರೆ ಅಂಚನೆ ಟೆಕ್ನಿಕಲ್ ಕ್ಯಾಮರಾ ಅವು ಇಂದು ಪೂರ ಶೋಕ್ ಆತಂಡ್ರೆ ತುಳುನಾಡದ ಮಾತೆರೆಗಳ ಈ ಸಿನಿಮಾ ಇಷ್ಟ ಆಪುಂಡು ಖಂಡಿತವಾದಲ್ಲ ಇಷ್ಟ ಆಪುಂಡು ಮಾತೆರ್ಲ ಈ ಸಿನಿಮಾನ ತೋಡು ಸಿನಿಮಾನ ಗೆಂದದ್ದು ಕೊರೋಡು ಮಸ್ತ್ ಇಷ್ಟ ನನಗೆ ಗುಡ್ ಫಿಲ್ಮ್ ಎಂಡೆಡ್ ಇತ್ತಿನ ವ್ಯಾಲ್ಯೂಸ್ ದಾದಾಕುಲು ಒಂಜಿ ಮೆಸೇಜ್ ಕೊರೊಂದುಲ್ಲೆರ ಬಾರಿ ಎಡ್ಡೆ ಮೆಸೇಜ್ ತುಳು ಎಂಟರ್ಟೈನಿಂಗ್ ಒಂಜಿ ಮಸ್ತ್ ಐ ಥಿಂಕ್ ತುಳು ಕ್ರೌಡ್ಗೆ ಮಸ್ತ್ ಇಷ್ಟ ಆಪಿಲಕಂತಿನ ಒಂಜಿ ಫಿಲ್ಮ್ ಸೊ ಮಾತೆರ್ಲ ಬತ್ತು ತೂಲೆ ಎಂಜಾಯ್ ಮನ್ಪುಲೆ ಫ್ಯಾಮಿಲಿ ದೊಟ್ಟು ಬಲೆ ಆ್ಯಂಡ್ ವಾಚ್ ಇಟ್. ಟೆಕ್ನಿಕಲ್ ಡಿರೆಕ್ಷನ್ ವೈಸ್ ಮಸ್ತ್ ಇಷ್ಟ ಟ್ರಾನ್ಸಿಷನ್ಸ್ ಆವಡ್ ಒಂದು ಸ್ಟೋರಿ ಕನೆಕ್ಟ್ ಮನ್ಪುನ ಆವಡ್ ಅವು ಮಸ್ತ್ ಇಷ್ಟ ಎಂಕ್ ಪ್ಲಸ್ ಸಿನಿಮಾಟೋಗ್ರಫಿ ಮಸ್ತ್ ಎಡ್ಡೆ ಆಯ್ತಂಡು. ಐ ಲೈಕ್ ದ ಸಿನಿಮಾಟೋಗ್ರಫಿ ಎರಡೆಲ್ಲ ಪಂಡ ಏನು ಮಸ್ತ್ ಎಡ್ಡೆ ಆಯ್ತದೆ. ಎಸ್ ಬಿ ಜಿ ಎಮ್ ಅಂತೂ ಎಂಕ್ ಆ್ಯಕ್ಚುಲಿ ಬಿ ಜಿ ಎಮ್ ಮಸ್ತ್ ಇಷ್ಟ ಆ್ಯಂಡ್ ಲಾಸ್ಟ್ದ ಆವಡ್ ನಡುತ್ತ ದ ಮ್ಯೂಸಿಕ್ ಡೈರೆಕ್ಟರ್ ಹ್ಯಾಸ್ ಡನ್ ಅ ವೆರಿ ಗುಡ್ ಜಾಬ್. ಸೊ ಎಸ್ ಗುಡ್. ಥ್ಯಾಂಕ್ ಯು ಸೋ ಮಚ್. ಇತ್ತ ಕಜ್ಜ ಸಿನಿಮಾ ತೂದು ಬತ್ತ ಬಾರಿ ಪೊರ್ಲದೊಂದು ಸಿನಿಮಾ ಇತ್ತ ಬೇರೆ ಬೇರೆ ಸಿನಿಮಾ ಬರೋದುಂಡು ಎದ್ದು ಗಜಾನನ ಬತ್ತಂದ್ರೆ ಇತ್ತ ಕಜ್ಜ ಬತ್ತಂದ್ರೆ ಕೆಲವು ಜನಗಳು ಭಾರಿ ಕನ್ಫ್ಯೂಷನ್ ಉಳ್ಳರು ಒಯ್ಕೋಪಿನ ಮಾತಾ ತುಳು ಸಿನಿಮಾಗಳು ಬೋಲೆ ತುಳು ಸಿನಿಮಾನ ಒಂಜಿ ಗೆಂದಾದು ಕೊರಡು ಫ್ಯಾಮಿಲಿ ಸಮೇತರಾದ ಬತ್ತ ಈ ಸಿನಿಮಾ ತುಲೆ ಸಿನಿಮಾಟೋಗ್ರಫಿ ಮತ್ತು ಭಾರಿ ಪೊರ್ಲ ಆತಂಡು ಕ್ಯಾಮರಾ ವರ್ಕ್ ಸೂಪರ್ ಆತಂಡು ಮಾತೆರ್ಲ ವರ ಸಿನಿಮಾನು ಬರ್ತದೆ ಈ ಸಿನಿಮಾನು ತೂದು ಸಿನಿಮಾನ ಒಂಜಿ ಗೆಂದಾದು ಕೊರಡು ಮರಿಯಲ್ಲ ಬಂದಿಲ್ಲಡು ಕೊಲ್ಲೊರ್ಚಿ ಬರ್ತದೆ ವರ ಒಂಜಿ ಗಲಿಕೆ ಟೈಮ್ ಫ್ರೀ ಮಂತದ್ದು ಮಾತೆರ್ವ ಸಿನಿಮಾ ತುಲೆ. ಥ್ಯಾಂಕ್ ಯು ಸೊ ಮಚ್. ಫಸ್ಟ್ ಎಂಕ್ ಇಷ್ಟ ನೀವು ಪ್ರಜ್ವಲ್ ಬೊಮ್ರಾನ ಮಾರೆ ಲಾಸ್ಟ್ ಟೈಮ್ ಮಾತಾಗಲಿಲ್ಲ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಆನ್ ಸ್ಕ್ರೀನ್ ಪ್ರಜ್ವಲ್ನ ಮಸ್ತ್ ಶೋಕ್ ಮಾಡಿದ್ದಾರೆ ಆನ್ ಪಾಯಿಂಟ್. ಸೊ ನನಾತ್ ಫಿಲ್ಮ್ ಬರೋಡಾರಿಗೆ ಆರಿಗೆ ನನಾತ್ ಆಪರ್ಚುನಿಟೀಸ್ ಕೊರೋಡು ಏರ್ಪುರ ಒಳ್ಳೆ ಡೈರೆಕ್ಟರ್ಸ್ ಫಸ್ಟ್ ದಾದ ಪನ್ಪೆ ಈ ಸೈಕೋ ಕ್ಯಾರೆಕ್ಟರ್ ಉಂಡತೆ ಇನಿ ಮುಟ್ಟ ತುಳುಟು ಯಾನ್ ಏರೆಲ್ಲ ತೂತಿಚಿ ಆ ಒಂಜಿ ಸೈಕೋ ಒಂದುಂಡತೆ ಪ್ರಜ್ವಲವೇನು ಬಾರಿ ನೀಟಾದ ಮಲ್ದೆ ಆಯ್ನ ಡೈಲಾಗ್ ಡೆಲಿವರಿ ಅದುಪ್ಪಡು ಆಯ ಸೈಕೋಲಕ್ಕ ಬಿಹೇವ್ ಮಲ್ಪದ ಅದುಪ್ಪಡು ಅಮೇಝಿಂಗ್ ಆಯ್ಕೆ ನನ್ನ ಮಸ್ತ್ ಜನ ಆಯ್ಕೆ ಚಾನ್ಸ್ ಕೊರೋಡು ಬೊಕ ವಸಿಷ್ಠ ಸಿಂಹನ ಎಂಟ್ರಿ ಆರು ತುಳುಟು ಪಾತೆರ್ನ ಬೊಕ ಉದಯಣ್ಣನ ಎಂಟ್ರಿ ಬೊಕ ಬಿ ಜಿ ಎಮ್ ಕ್ರೇಜಿ ಆತಂಡು ಕಜ್ಜಾ ಸಿನಿಮಾ ಪೂರಕ್ಲ ಬತ್ತ ತುಲೆ ಅಮೇಝಿಂಗ್. ಅಕಲ್ನ ಆರಾಗದಾದ ಬೋರ್ಡು ಅಕಲ್ನ ಲೆವೆಲ್ಗೆ ವಶಿಷ್ಠ ಸಿಂಹ ಅವಾರ್ಡ್ ಉದಯಣ್ಣ ಅವಾರ್ಡ್ ಆ ಲೆವೆಲ್ ಕೊಡ್ತೇರು ವಿತ್ ಬಿ ಜಿ ಎಮ್ ಪೂರ ಬೊಕ ಆರು ಪಂಡೇರು ಸೈಕೋದ ಕ್ಯಾರೆಕ್ಟರ್ ಆ್ಯಕ್ಚುಲಿ ಮೀರಡ್ ಜೆ ಪಿ ತುಮಿನಾಡು ಮಲ್ದಿತ್ತೇರು ಬಟ್ ಅವೇ ಲೆವೆಲ್ಗೆ ಪ್ರಜ್ವಲ್ ಬೊಮ್ರಾನ ಗೊರ್ಪುನ್ ಇಸ್ ಗ್ರೇಟ್. ಜೆ ಪಿ ತುಮಿನಾಡು ಇಸ್ ಅಲ್ವಾನೆ ಬಟ್ ಅಮೇಝಿಂಗ್ ಟ್ಯಾಲೆಂಟ್ ಬೊಕ ಅರವಿಂದ್ ಬೋಳರ್ಲ ಕಾಮಿಡಿ ಸೀನನ್ನು ಮಸ್ತ್ ಕ್ಯಾರಿ ಮಲ್ದೇರು ಇಡೀ ಮೂವಿಡ್ ಅವಲ ಖುಷಿ ಆ್ಯಂಡ್ ಒಂಜಿ ಮಾತೆರ್ಲ ಬತ್ತದ ಫ್ಯಾಮಿಲಿ ದಾಲ ಡಬಲ್ ಮೀನಿಂಗ್ ಪೂರ ಇಜ್ಜ ಅಂದೆ ಪೂರ ಇಡೀ ಫ್ಯಾಮಿಲಿ ಕುಲ್ದು ತೂಪು ನಂಚಿನ ಮೂವಿ ಮಾತೆರ್ಲ ಬದ ತುಲೆ ಕಜ್ಜಾ
ಆಲ್ ದ ಬೆಸ್ಟ್ Kajja. ಸೂಪರ್ ಉಂಡು ತೋಲಿ ಮಾತೆಲ್ಲ ಬದತ್ತುಲೆ ಎಡ್ಡನು ಸ್ಪೆಷಲ್ ಪೂರ ಡಿಫ್ರೆಂಟ್ ಉಂಡು ಪೂರ ಭಾರಿ ಶೌಕದ ಪಿಕ್ಚರ್ ಭಾರಿ ಎಡ್ಡೆ ಆತಂಡು ತುಡರ್ ಪಿಕ್ಚರ್ ದುಂಬು ತೂದಿತ್ತು ಜಿಯಾನು ಸಿದ್ಧಾರ್ಥ ಶೆಟ್ಟಿ ನಮ್ಮ ಮಾತೆಲ್ಲ ಪನ್ನೋದಿತ್ತೇರು ಭಾರಿ ಶೋಕ್ ಮಲ್ಪುವೆ ಸಿದ್ಧಾರ್ಥ ಪಂಡ್ ಅದಕ್ಕೋಸ್ಕರ ನೀನು ತೂಯರೆ ಬರ್ತೀನಿ ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಎಡ್ಡೆ ಮನ್ಪೇರು ఒక ಮೆಸೇಜ್ ಭಾರಿ ಎಡ್ಡೆ ಮೆಸೇಜ್ದ ಪಿಕ್ಚರ್ ತರೇಕಮೈತಿನ ಕಾರಗ್ ಜಪ್ಪೋಡು ಎಂಚ ಓವು ನಮಕ್ ಪಿರ ಉಂಡು ಪನ್ಪಿನ ಭಾರಿ ಪೊರ್ಲು ಪಂಡ ಭಾರಿ ಪೊರ್ಲು ಮಾತ ಆ್ಯಕ್ಟರ್ಸ್ಲ ಭಾರಿ ಶೋಕ್ ಮಾಡಿ ಸೂಪರ್ ಆತನ ಮೂವಿ ಎನ್ನ ಫೇವರೇಟ್ ಸಿನಿಮಾ ಇಂದಲ್ಲ ಯಾನ ತುಳು ಸಿನಿಮಾ ಯಾನ್ ಫಸ್ಟ್ ಶೋ ಬರೋಂದುಪ್ಪೆ ಯಾಪಲ್ಲ ಪನ್ಪುಣಿ ಸಿನಿಮಾ ನಮ್ಮ ಪೂರ ಗೆಂದವರು ನಮ್ಮದು ನನ್ನ ಅಕ್ಲೆಗೆ ಎತ್ತ ಅವ್ಡು ಪಂಡ ಜನಕ್ಲೆಗೆ ಬಲೆ ಸಿನಿಮಾ ತೂಲೆ ಪೂರ ಈರೆಗೆ ದಾದ ಬೋರ್ಡು ದಾದ ಕಾಮಿಡಿ ಬೋರ್ಡ ಸೆಂಟಿಮೆಂಟ್ ಉಂಡು ಪೂರಲ್ಲುಂಡು ಬಲೆ ಈ ಸಿನಿಮಾಗೂ ಆದ ಬೆಸ್ಟ್ ನನ್ನಲ್ಲ ಸಿನಿಮಾ ಬರೋಡು ನಮ್ಮ ತುಳುನಾಡಿಗೆ ನಮ್ಮಂಗೆ ಆಸೆ ಉಂಡು ನನ್ನ ಕಲಾವಿದರು ಎಡ್ಡೆ ಕಲಾವಿದರು ಬರೋಡು ನಮ್ಮ ಈ ತುಳುನಾಡಿಗೆ ಯಾನೆ ಯಾಪೆ ಹೆಮ್ಮೆ ಉಪ್ಪೆ ತುಳುನಾಡು ಭಾಷೆ కాబట్టి ಸ್ಪೆಷಲ್ ದಾಲ ಇಜ್ಜಿ ಸ್ಪೆಷಲ್ ನಮ್ಮ ತುಳುನಾಡದ ದಾದ ಅನ್ಯ ಆಪುಂಡ ಒಂಜಿ ಪತ್ತೇರ ಒಂಜಿ ಐಟ್ ಪತ್ತಿದೇರು ಆಂಡಲ ಐಟ್ ವಿಲನ್ ಲಾಸ್ಟ್ ಆ್ಯಕ್ಟಿಂಗ್ ಸೂಪರ್ ಆತಂಡು ಪೂರಲ ಇಂಕೆ ಇಂದೆಟ್ ಓಲ ಇಂದ ಆಯ್ತು ದಾಲ ಬೇಜಾರೆಲ್ಲ ಇಜ್ಜಿ ಸೂಪರ್ ಆತಂಡು ಆಲ್ ದ ಬೆಸ್ಟ್ ಟೀಮ್ಗಳ 100 ಡೇಸ್ ಪಕ್ಕ ಓಕೆ ಅಣ್ಣ ಥ್ಯಾಂಕ್ಸ್ ಶೋಕಿತ್ತು ಮಸ್ತ್ ಖುಷಿಯಾನ್ ಪೂರ ಜನ ಬರ್ಪಲಕ್ಕೆ ಮಲ್ಪ ಓಕೆ ಶೋಕಾತನ್ ಮೂವಿ ಕಾಮಿಡಿ ಅವಾರ್ಡ್ ಬಟ್ ಎಮೋಷನಲ್ ಸೀನ್ ಅವಾರ್ಡ್ ಮಾತಲ್ಲ ಮಸ್ತ್ ಎಡ್ಡೆ ಮಂದೇರು ಆಲ್ ದ ಬೆಸ್ಟ್ ಟೀಮ್ ಸೂಪರ್ ಅದು ಎಡ್ಡೆ ಆಯ್ತು ಪಂಡ ತುಳುನಾಡದ ಒಂಜಿ ಪೊಯ್ಯದ ವಿಷಯ ಭಾರಿ ಎಡ್ಡೆ ಆಯ್ತುಂಡು ಒಯ್ಕಲ ಮೋಸ ಮಲ್ಪೇರೆ ಬಲ್ಲಿ ಎಡ್ಡೆ ಆಯ್ತು ಶೋಕಿತ್ತೆ ಗುಡ್ ಎಕ್ಸಲೆಂಟ್ It was very nice. Vasishta's famous line, "Baby, read the book to ya nincha batukodu" was really good. Kajja is a fabulous movie. I liked it a lot. Vasishta, yes, come on. ಭಾರಿ ಶೋಕ್ ಆತಂತು ಉದಯನ ನೆಗೆಟಿವ್ ರೋಲ್ ಭಾರಿ ಶೋಕ್ ಮಾಡಿದೆ ಸ್ಪೆಷಲ್ ವಶಿಷ್ಠ ಸಿಂಹ ಭಾರಿ ಲ್ಯಾಂಗ್ವೇಜ್ ಅನ್ಸೋದಿಲ್ಲ ಅಂದರೆ ಫಸ್ಟ್ ಮೂವಿ ವಶಿಷ್ಠ ಸಿಂಹ ಭಾರಿ ಒಳ್ಳೆಯಗಿದೆ ಎಸ್ ತುಯ್ಯರತೆ ಒಂದು ಕಜ್ಜಾ ತುಳು ಸಿನಿಮಾದ ಫಸ್ಟ್ ಡೇ ಫಸ್ಟ್ ಶೋ ತೂದು ಬತ್ತಿನಂಚಿನ ಆಡಿಯನ್ಸ್ನಾಗ ಪಾತೆರ ನಿಖಿನ ಕೈತಲ್ದ ಥಿಯೇಟರ್ ಪಂಡ ಜೂನ್ 11 ಇನ್ನೀರ್ ದಿಂಚನೆ ಗುರುವಾರದ ದಿಂಚನೆ ಮಾತಾ ತುಳುನಾಡದವ್ರ ಮೇಲೆ ಸಿನಿಮಾ ಬಿಡುಗಡೆ ಆತಂಡು ಕೈತಲ್ದ ಸಿನಿಮಾ ಥಿಯೇಟರ್ಗೆ ಹೋದು ಟಿಕೆಟ್ ಬುಕ್ ಮಂದದು ಕಜ್ಜಾ ಸಿನಿಮಾ ತೂಲೆ ಸಪೋರ್ಟ್ ಮನ್ಪುಲೆ ಆನಂದ್ ಆಡಿಯೋ ಯೂಟ್ಯೂಬ್ ಚಾನಲ್ ನೆತ್ತ ಟ್ರೈಲರ್ಲ ಬಿಡುಗಡೆ ಆತಂಡು 4 ಸಾಂಗ್ಲ ಬಿಡುಗಡೆ ಆತಂಡು ಸಾಂಗ್ಸ್ ಆಲ್ರೆಡಿ ಹಿಟ್ ಆತಂಡು ಪೋದಕ್ಕೇನ್ಲೆ ಟಿಕೆಟ್ ಬುಕ್ ಮನ್ಪ್ಲೆ ಈ ವೀಕೆಂಡ್ಗೆ ನಿಖಿನ ಫ್ಯಾಮಿಲಿ ದೊಟ್ಟಿಗೆ ಸಿನಿಮಾ ದೊಪ್ಪಿನ ಪ್ಲಾನ್ ಪಾಡ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ದಿತ್ತನು ನೆಕ್ಸ್ಟ್ ವೀಡಿಯೋ ಕುಡಂಜಿ ಕಂಟೆಂಟ್ ದೊಟ್ಟಿಗೆ ನಿಖಿಲ ಬರ್ಪೆ ಅಡೆಮೊಟ್ಟ ತಗೊಂಡು ಪ್ಲೇ ಬೊಂಬಾಟ್ ಸಿನಿಮಾ ನಮಸ್ಕಾರ